ಎಂಚೊಲ್ಲರು? ಎಂಚೊಲ್ಲರು? ಚಾಪರಿಯಾರೇ? ತಿಂಡಿ ದಾದ ಕೇನು ಬಾಬಾ, ತಿಂಡಿ ದಾದ ಕೇನು? ಹಾಂ ಹಾಂ, ಬರ್ಸೊಂಡೆ ಬರ್ಸೊಂಡೆ ಕೇನು ಬರ್ಸೊಂಡ. ಬಾಲೆನ್ ತೂತು ಜೀವನ ನಿಂತಿರುತ್ತೆ ಇನ್ನು ಕರೆಕ್ಟ್ ಜಪ ಹಿತ್ ಮಲ್ಲಲ್ಲಿ ಸರಿ ತುಲ. ಹ್ಞೂ, ಹಿತ್ ಮಲ್ಲಲ್ಲಿ ಬಾಲೆನ್ ತೂತುಜಿ ತೂತು ಜೀವನ ನಿಂತಿರುತ್ತೆ ಏಕದ ಜಪ್ಪ ನೀನಿ. ಆ ವೀಡಿಯೋ ಬರ್ಪೆ ಏಪಲ್ಲ ನಿಕ್ಲ ಅಬ್ಸರ್ವ್ ಮಲ್ಪುಜಾರತಿ ಅದ. ಇಂಚ ಕಾರ್ಲ ಬಾರುಂಡು, ಆಸ್ಪತ್ರೆ ಬಾರುಂಡು ಅಲ್ಲ. ಬಾಲೆಲ್ಲ ಪಿದಾಡಿಯ ಹಸ್ಬೆಂಡ್ ನನ್ನ ಬರೋಡು ಗಾಡಿ ಬತ್ತೊಂದು ಪಿರಾರ್ದು ಚ ಫೋನಾಗ ಇನ್ನಂತೆ ವೀಡಿಯೋ ಮಲ್ಪುಗ ಅಂದು. ವೀಡಿಯೋ ಮಂತಂ ಪೋಯಿಂದು ಪಿದಾಡ್ದ್ಯಾ ತಂತೆ ಮದ್ದು ಪೋದು ಟೈಮ್ ಇತ್ತಂಡ ರಾಮಸಮುದ್ರ ಪೋಡುಂದಿಲ್ಲ. ಇట్లా రోడ్డు కొంచెం పరిస్థితి తులి. ಅರೆ ನಾ ಬರ್ರ ಗಾಡಿ ಬರ್ರ ಗಾಡಿ ತೊಗೊಂದಿಲ್ಲ. ಸರಿ, ಗಾಡಿ ಬರ್ರ ಗೇಟ್ ತೊಂದಿಲ್ಲ. ನಮ್ಮ ಮಗನ ಪುಯ್ ಪುಯಿಂದು ಲಡೆ ಒಂದುಂಡು ತುಲಿ. ಏತ್ ಗುಂಡಿ ಬೀಳ್ತುಂಡು ಒಂದು ಗಾಡಿದಾಗ ಪೂರ ಬರಗೆ ಏನೊಂದು ಇಚ್ಚೆ ಅಲ್ಲ. ಬಾಲೆಲ್ಲ ನುಂಪು ಒಂದುಲ ನಡತೋ ಒಂದು ಪಣಿನಿ ಅದಿತ್ಯವರತ್ತ ಇಲ್ಲಡ್ ಗಾಡಿ ತಿನ್ನಕ್ಲಂಡ ಗಾಡಿ ಪಾರ ಜಿನ ಬಸ್ ಇಜ್ಜಿ ಅದಿತ್ತಾರೆ ಅಂಕ್ಲ ಊರುಡು ಕಡಿಮೆ. ಎಲ್ಲ ಕೈತಲ್ ಲಬ್ಬರ್ದ ತೋಟ ಉಂಡು. ಯಾನ್ಲ ಬಾಲೆಲ್ಲ ರೋಡ್ ಸರಿ ಇಜ್ಜತೆ ಒಂದು ನಡತೊಂದು ಪೋಲೆ ಬಂಡೇರು ಇಂಚ ನಡತೋ ಒಂದು ಪೋಂದುಲ್ಲ. ಎಂಕ್ಲ ನಾಯಿದ ಬೊಬ್ಬೆ ಒಂದುಂಡು. ಎಂಕ್ಲು ಪಿದಾಡ್ನಾಗ ಸುರು ಮಲ್ಪುಗ ಬೊಬ್ಬೆ ಬಿಡ್ರ ಏರ್ಲಿ ಪೂಜಾರತ ಐಕ್ಲ ಉರು ಆಪುಂಡು. ತುಲೆ ಎಂಚ ಆತುಂಡು ರೋಡ್. ಬಸ್ ಒಂತೆ ಕಡಿಮೆ ಮಾಡು ಬರ್ಸ ಬತ್ತುಂಡ ಗಾಡಿಡ್ ಪಾರಾಪುಜಿ ಬಾಲೆಂ ಪತ್ತೊಂದು. ಗುಡ್ಡೆ ಏನ ಗುಡ್ಡೆ ಎಂದು ಪಾಚಗುಡ್ಡೆ ನೆಲ್ಲಿಗುಡ್ಡೆ ಅಂತೆ. ನೆಲ್ಲಿಗುಡ್ಡೆದಾಗೆ ಪೋಂದಿಲ್ಲ. ಎಂಕ್ಲು ಅಂಗಡಿಗೆ ಬರೋಡಂಡ ಓಡೆ ಬರೋಡು ಅಂತ ಜಪಾವಿದ್ದೆ. ಕೋರಿ ಪೂರ ಪತ ಬರೋಡು. ಮುಲ್ಪೊಂಜಿ ಚಿಕನ್ ಅಂಗಡಿ ಉಂಟು ಇಲ್ಲಿ. ಮೂಲೊಂಜಿ ಅಂಗಡಿ ಉಂಟು, ಅವೇ ಅಂಗಡಿ ಬರೋಡು. ಕೋರಿ ಪೂರ ಕೊನೊಡಂಡ ಅಸ್ವತ್ ಕಟ್ಟೆಗೆ ಪುಟ್ಟ ಪುಟ್ಟ ಉಂದಂತ. ಜನ ಇತ್ತಾರಂತೆ ಮುಜುಗರ ಆಪುಂಡು ವೀಡಿಯೋ ಅಂತ ಎಂಕ್ಲೇನೆ ತೂಪೆರ್. ಸೊಸೈಟಿ ಬರೋಡ ಇಡೇ ಬರೋಡು ಒಂಜಿ ಬಿಲ್ಡಿಂಗ್ ಉಂಡತೆ. ಇಡೇ ಬರೋಡು ಸೊಸೈಟಿ ಬರೋಡು ಅಂತ ಇಲ್ಲ. ಇಡೇ ಬರೋಡು ಅಸ್ವತ್ತ ಕಟ್ಟೆ, ಇಡೇ ಬರೋಡು ಅಸ್ವತ್ತ ಕಟ್ಟೆ ಕಂಡ ಬರೋಡು. ಇಡೇ ಬರೋಡು ಅಸ್ವತ್ತ ಕಟ್ಟೆ. ಇಂಕ್ಲೆ ಪೋನಾರ ಪೊರಿ ಇತ್ತಂಡ. ಬಸ್ ಸ್ಟ್ಯಾಂಡ್ ಉಂಡು ಮೂಲು. ಮಸ್ತ್ ದಿನದ ಕಾಸು ಇತ್ತು ನೆಂಕ್ ಗಾಡಿಡ್ ಪೋನಾಗ ವೀಡಿಯೋ ಮಲ್ತೊಂದು ಪೋಡು ಪಂಡುದು ಧೈರ್ಯ ಮಲ್ತು ಮಗನ್ ಪತ್ತೊಂದು ವೀಡಿಯೋ ಮಲ್ತೊಂದು ಪೋಂದಿಲ್ಲ. ಏರ್ಲೈನ ಸಬ್ಸ್ಕ್ರೈಬರ್ ಇತ್ತಾರೆ ಅದೆಲ್ಲ. ದೇವಸ್ಥಾನಕ್ಕೆ ಬನ್ನಿ ದ್ವಾರದ ಜಪ್ಪನಿ ಎಂಕ್ಲ ಗ್ರಾಮ ದೇವಸ್ಥಾನ ಕನ್ನಡ ದೇವಸ್ಥಾನ ಕೂಡ ಉಂಡು. ಆ ದ್ವಾರದ ಜಪ್ಪ ಐತೆ ಅಡೆಗೆ ಪೋಟು ಬೊಕ್ಕ ಮುಲ್ಪ ಒಂಜಿ ಮಸೀದಿ ಉಂಡು ಇಲ್ಲಿ ಮಸೀದಿ ಮಸೀದಿ ಉಂಡು ಇಲ್ಲಿ ಮಸೀದಿ ಉಂಡು. ಬೊಕ್ಕ ಎಂಕ್ಲೆಗ್ ಗಾರ್ಮೆಂಟ್ ಆಸ್ಪತ್ರೆ ಬರೋಡಂಡ ರಡ್ಡು ಕೊಡಿ ಉಂಡು ಒಂದು ರೋಡ್ ಸೈಡ್ ಒಂದು ಉಂಡು ಗಜಪ್ಪ ಫೋನಣ್ಣ. ಮಂಜೋಲ್ ಮಂಜೋಲ ತೋಜುಂಡತೆ ಅವೇ ಆಸ್ಪತ್ರೆ ಗಾರ್ಮೆಂಟ್. ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಮಾರೆ ಆಸ್ಪತ್ರೆ. ಏನ? ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ. ಆ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ಮಂಗಳವಾರ ಮಾತ್ರ ಇತ್ತು ನಮ್ದು, ಹೌದಾ? ಮಂಗಳವಾರ ಮಾತ್ರ ಇತ್ತು. ಗ್ಯಾರೇಜ್ ಬರೋಣ ಗಾಡಿ ಎಲ್ಲ ಇರ್ತದೆ ಬಿಲ್ಡಿಂಗ್ ಪೆತ್ತಲ ಮೇವೊಂದಿಲ್ಲ. ತೋಜುಂಡು ಇಡೆಗೆ ಬರೋಡು ಗರಾಡಿ ಕದಾ ಇಡೆಗೆ ಬರೋಡು ಗರಾಡಿ ಬರೋಡು ಮೇನ ಹಾಂ ಇಜ್ಜಿ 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 ತೋಜಾರು ಇರೆಲ್ಲ ತೋಜಪ್ಪವೆ ತೋಜಪ್ಪಯ್ಯ ನೆಟಪುರ ದಾಲ ಅಂಗಡಿ ಇಜ್ಜಿ ಪೂರ ಇಲ್ಲೇ ಪತ್ತು ಬನ್ನಿ ಮತ್ತೆ ರೋಡು ಬುಕೈನಿ ರೋಡ್ ಬರ್ತದೆ ಬತ್ತೀನಿ ಬುಕೈನ ರೈಟ್ ಚರ್ಚ ರೋಡ್ ಬರ್ತದೆ ಸೈಡ್ ಬರ್ತದೆ ರೋಡ್ ಪೂರ ಲಾಯ್ಕ್ ಅಂದರೆ ಜಂಗ್ಲಾಲ್ಪನೆ ಮಾತ್ರ ರೋಡ್ ಸರಿ ಜನ. ಹಸ್ಬೆಂಡ್ ಹೆಲ್ಮೆಟ್ ಮಾತ್ರ ತೋಜು. ಒಂಜಿ ಎದುರೊಂಜಿ ಪೋನಾಗ ಒಂಜಿ ಅಂಗಡಿಲ ಒಂಜಿ ಬಸ್ ಸ್ಟ್ಯಾಂಡ್ಲ. ಸಂಕೊಂಡು ಕಣಿ ಚೌತಿದೆ ನಂದು ಪಡೆದು. ರೋಡು ನೆಟೆ ಅಲ್ಲೇ ಪೂರ ಪೋತು. ಇತ್ತೊಂಜಿ ತಿಕ್ಕುನ ಆಸ್ಪತ್ರೆ ಗಜೀರ. ಗಜ್ಜಿರ. ಗಜೀರ. ಗಜ್ಜಿರಿಯ ಮಾರ್ರೆ. ಗಜೀರಿಯ ಬಗ್ಗೆ ಏನೇನು ಬನ್ನಿ ಗಜೀರಿಯಾ. ಅವಿಲ್ ಎಂಕ್ಲೆ ಕಟ್ಟುದನ ಬನ್ನಿ. ಆ, ಒಂದು ಕ್ಲಾಸ್ ಪೆನ್ ಕಟ್ಟದನ್ನ ಬೊಕ ಒಂದುಲ ಒಂಜಿ ಒಂದು ಇದು ಕಟ್ಟದ ಕ್ಲಾಸ್ ಪೆನ್ ಹಾಕಲಿ ಸ್ವಲ್ಪ ಸತ್ತಾರ್ ಅಕ್ಲೆ ಕಟ್ಟದ ಬೇರೆ ಪ್ರಮಾಣದ ಸ್ಲ್ಯಾಬ್ ಸ್ಲ್ಯಾಬ್ ಗೋಡೆ ಪೂರ ಕಟ್ಟದ ಸಾಧನೆ ಪ್ರಮಾಣದ. ಇದೆ ಗೋಶಾಲೆ, ಗೋಶಾಲೆ ತುಲಾಯಿ ಪೂರ ಒತ್ತು ಪೋತುಜಿ. ಏ ಒಂಜಿ ಕ್ಯಾಂಟೀನ್ ಒಂಜಿ ಬತ್ತಿನ ಗಜಿರಿಯ ಗಜಿರಿಯ. ಸುಮಾರು ಜನ ಉಲ್ಲೆರ್ ಬೇರೆ ಕಥಾ. ಮುಲ್ಪ ಬೇಲೆ ಮಲ್ದಾರ ಪಲ್ಲೆ. ಅದೇ ಮುಲ್ಲ ಬೇಲೆ ಮಲ್ತಿದ್ವಿ, ಇಲ್ಲದ ಬೇಲೆ ಮಲ್ತಿದ್ವಿ. ಅವ ಮಾತ್ರ ತೋಜೊಂದಿಜ್ಜಿ. ಅಕ್ಲೆನಟೇನೆ ಜಾಸ್ತಿ ಬೇಲೆ ಮಲ್ತಿದ್ದು ಅಂಡ ಅಕ್ಲೆ ಇಲ್ಲು ತೋಜೊಂದಿಜ್ಜಿ. ಪೆತ್ತಲೆನ ರಾಸಿ ಪೆತ್ತಲ್ ತುಲಿ. ಇಂಚ ಬನ್ನಾಗ ಗಾಡಿ ಬನ್ನಾಗ ಸ್ಲೋ ಮಲ್ಪಡ ಮುಕ್ಲಿ. ಮಸ್ತ್ ಕೈಕಾಲು ಪೂರ ಮೂಲು ಇಲ್ಲಿ ಮೂಲೆ ಮೂಲು ರೋಡ್ ನೆಪ್ಪು ಒಂದುಲ್ಲ ಕೈಕಾಲು. ಭಾರಿ ಡೇಂಜರ್. ಗಾಡಿ ಬುಡೊಂದು ಬನ್ನಾಗ ಜಾಗ್ರತೆ ಬುಡೊಂದು ಬರ್ರಿ. ಫುಲ್ ಗಾಡಿ ಗಾಡಿ ಪಂಡದು ಫಾಸ್ಟ್ ಗಾಡಿ ಕೊಣದತ್ತನ ರೋಡಿಗೆ ಬಡ ನೆಡೆಪುನು ಜಾಸ್ತಿ ನಾಯಿ ಅಂಚನೆ ಪೆತ್ತಲ್ಲಿ. ಚೋಳನಾಥ ದೇವಸ್ಥಾನ. ಹಾಂ. ಚೋಳನಾಥ. ಚೋಳನಾಥ ದೇವಸ್ಥಾನ. ಹಾಂ. ಏ, ನಿಂಗೆ ಮಾರ ಬರ್ತಿದ್ಯಾ? ಅಣ್ಣೆತ್ತ ಇರು ಪಂಡ ಕುಡೋರು ಯಾರು ಇರೋರು ಇರೋರು ಪಲ್ಲಿ ಬಾರ ಸತ್ತ ಭಜನೆ ಒಂದುಂಡು ದೇವಸ್ಥಾನ. దేవుడు ఏమైంది చెప్పు. ಒಂದು ದೇವಸ್ಥಾನ. ರಾಘವೇಂದ್ರ ಮಠ. ರಾಘವೇಂದ್ರ ಮಠ. ಆ ರಾಘವೇಂದ್ರ ಮಠಕ್ಕೆ ಪೂರ ಬೈದು ಜೆಂಕು ದೇವಸ್ಥಾನ ಪೂರ ಜೆಂಕು ಗೊತ್ತು. ನಾನು ಎಡೆ ಉಂಟಲ್ಲ 5 ವರ್ಷ ಅಂಡಲ್ಲ ಬೈದು ಜಿಲ್ಲೆ ದೇವಸ್ಥಾನ ರಾಘವೇಂದ್ರ. ಮುಲ್ಪ ಬೇಲೆ ಮಲ್ತ. ಹೌದಾ? ಈ ನಡು ಬೇಲೆ ಮಲ್ತ. ಈ ಲಡು. ಉಲಾಯಿ ಬೇಲೆ. ಈ ನಡು ಬೇಲೆ ಮೇಲ್ದಿರಿಗೆ ಉಳ್ಳಾಡ ಇಲ್ಲುಂಡು ಕಲ್ಪಲ ಬೇಲೆ ಮೇಲ್ದಿ ನಿಮ್ಮ ಪಿದಾಡುಂತೆ ಬಲ್ಲೆ ಉಂಟು. ಇಲ್ಲು ತೋಜು ಒಂದಿಜ್ಜೆ ಎಂಕ್ಲೆಗ್ ಈಗ ತೋಜುಜಿ ಇಲ್ಲಿ. ನೇ ಮುಲ್ಪೊಂಜಿ ರೋಡ್ ಗೊತ್ತಾಗ್ತದೆ ನನಗೆ. ಅರೆಂಕ್ಲ ಅಲ್ಪದ ಬೂದಾರೆ ಎಲ್ಲ ಕೈ ತಲುಪದಾರೆ. ಬೈಕ್ ಪೋಂದಿಲ್ಲ ರಕ್ಕ. ರೋಡ್ ಪೂರ ಅಲ್ಪ ಅಲ್ಪ ಎಡ್ಡೆಜ್ಜಿ, ಬಾರಿ ಗುಂಡಿ ಗುಂಡಿ ಉಂಡು ರೋಡಿ. ಗಾಡಿ ಪತಪಾರನೆ ಬಂಗ ತುಲೆ ಮುಲ್ಪ ತುಲೆ ಒಂದು ರೋಡ್ ಆಗ್ತದೆ. ಕೆಲ ಕೊಡೆ ನಂದಿಜ್ಜಿ ರೋಡ್ ತುಲೆ. ಭಾರಿ ಡೇಂಜರ್. ಜೋಕ್ಲೆ ಪೂರ ಪತಂ ಬಂದಾಗ ಗಾಡಿ ಪೂರ ಫಾಸ್ಟ್ ಗಿಡಿ ಅಂದ್ ಬರಬಲ್. ಗಾಡಿ ಮಾತ್ರ ಫಸ್ಟ್ ಒಂದು ಬಾರ ಮೂಕುಲಿ ಮುಲ್ಲ ಮಸ್ತ್ ಗುಂಡಿ. ಜೋಕ್ಲೆ ಪೂರ ಪತಂ ಪೋನಾಗ ಸ್ಲೋನೆ ಪೋಡದು ಗಾಡಿ. ಒಂತೆ ಕಾರ್ಲ ಮುಟ್ಟ ಬತ್ತ ಚೂಲೆ ನೆಟ್ಟ ಚೂರು ಎಡ್ಡೆ ಚೂರು ಮಸ್ತ್ ಗುಂಡಿ ಗುಂಡಿ ಅವನು ಎದುರ್ಲ ಗಾಡಿ ಬರೋನು. ಇದೇ ಮುಟ್ಟಲ್ಲ ರೋಡ್ ಆತ್ ಕಟ್ಟಿಚ್ ಮಸ್ತ್ ಗುಂಡಿ ಗುಂಡಿ ಉಂಟು. ಉಂದು ದೇವಸ್ಥಾನ. ಗಣಪತಿ ದೇವಸ್ಥಾನ. ಈ ಗಣಪತಿ ದೇವಸ್ಥಾನಕ್ಕೆ ಹೋತಂಕಿಲ್ಲ ಅವರ. ಒಂದು ಗಣಪತಿ ದೇವಸ್ಥಾನ. ಮುಲ್ಪಲ ರೋಡ್ ಕರೆಕ್ಟ್ ಇಚ್ಚಿ ತುಲೆ ಗುಂಡಿ ಗುಂಡಿ ಉಂಟು. ಸರ್ಕ ಸರ್ಕ ಗುಂಡಿ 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 ಉಂಟು. ಪಂಡ ಒಂತೆ ರೋಡ್ ಕರೆಕ್ಟ್ ಉಂಟು ಕೂಡ, ಅಲ್ಪ ಗುಂಡಿ ಗುಂಡಿ ಅಂಚ. ಬಸ್ ಒಂದು ತಿಕ್ಕಿಜ್ಜೆ ಎಂಕ್ಲ ಒಂದು ಚಾನ್ಸ್ ಇದೆ ಪನೋಡು ಹೋದ್ ಒನ್ನೆಟ ಬಸ್ ಬತ್ತಿಚಂಡಿ. ಒಂದು ಒಂಜಿ ಊರಲ್ಲಿ ಮುಲ್ಪಲ ಕೂಡ ಗುಂಡಿ ತುಲೆ ಮುಲ್ಪಗ್ಲ ಗುಂಡಿ ಬಿಟ್ಟು ಹೋಗ್ನವ. కొంచెం ಉಲಾಯಿ ರೋಡ್ ಉಂಟು. ನೆಟ್ಟ ಉಲಾಯಿ ರೋಡ್ ಬತ್ತ ನಿಮ್ಗೆ ಜಾಸ್ತಿ ನೆಟೇನೆ ಬರ್ತೀನಿ. ಮುಲ್ಪ ಆತ ಗಾಡಿ ಕಡಿಮೆ, ಅಂಚ ನೆಟೇನೆ ಬತ್ತ. ವಾರ್ನ ಪಾಡನ್ ಕೂಡ ಕರೆಂಟ್ ಹಾಕುತ್ತೆ. ನೆಟ ಕೆಲಸ ಮಲ್ದಾರ. ಆ ನೆಟ ಕೆಲಸ ಮಲ್ದು ನೆಟಲ್ಲಿ ಇಲ್ಲುಂಡು ಪಂಡ ಪೂರ ಸ್ಲ್ಯಾಬ್ ಕೆಲಸ ಮಲ್ದಾರಕ್ಕೆ ಹೆಚ್ಚಿಗೆ ಕೆಲಸ ಮಲ್ದಿ. ರೋಡ್ ಸೈಡ್ ಬರುವಂತ ಭಯಂಕರ ಬಲ್ಲಂಡು ಬೊಲ್ಕಿರಿ ಕಾಯಿ ಒಂದುಂಡು. ಹೋದ್ ಬನ್ನೆಟ ಬೊಲ್ಕಿರಿ ಕಾಯಿ ಅಂತ ಮಸ್ತ್ ತಿಕ್ಕಿಜ್ಜಿ ಯಾವುದು ನೀನಾ? Kateel international hotel. Kadri. Kateel, Kateel hotel. ಹಾಂ ಹಾಂ. ಕಟೀಲ್ ಹೋಟೆಲ್. ಕಟೀಲ್ ಹೋಟೆಲ್ಗೆ ಮೂರು ಮದಿಮೆ ಪೂರ ಆಪುಂಡು, ಪಾರ್ಟಿ ಪೂರ ಅಂತಿರದ. ಎಂಕ್ಲು ಆನ್ ಪೋತು ಹೋಟೆಲ್ಗೆ ಎಲ್ಲ ಮನ್ಪನಿಗೆ ಮಲ್ಲ ಮಲ್ಲ ಹೋಟೆಲ್ ಪರ ನಮ್ಮನಂಗ್ಲ ಅನ್ಸುತ್ತೆ ಪಾಪದಾಗಲಿ ವಾರ ಒಡೆ ಕಡಿಮೆ ಹೋಟೆಲ್ ಹೋಗ್ತಿದ್ದೆ ಕಡಿಮೆ. ಟರ್ನ್ ಆಗೋದಿಲ್ಲ. ಬರ ಬೈದ ಡ್ರೆಸ್ ತೆಪ್ಪರ ಮಸ್ತ್ ಕಾಸ್ಟ್ಲಿ ರೇಟ್. ಎಂದು ಮಿಸ್ ಮಿತ್ತ ಬಸ್ ಸ್ಟ್ಯಾಂಡ್ ಲಾಯ್ಕ್ ಬಿರಿಯಾನಿ ಬರೋದಿಕ್ಕು. ಕಾರ್ಲ ಗೊತ್ತಿರ್ತಾರೆ ಆಸ್ಪತ್ರೆ ಹಾರಣ್ಣತಿ ಟರ್ಮಿಲ್ ಕೂಡ. ಆಸ್ಪತ್ರೆ ಒಡೆ ಮಾರೆ. ಕ್ಲಿನಿಕ್ ಬೊಕ್ಕ ಏನು ಆಸ್ಪತ್ರೆ ತಾವು ಕ್ಲಿನಿಕ್ ಬಂಡಲ್ಲ ಮೇರೆ ಏನು ಕ್ಲಿನಿಕ್ ಬಂಡಲ್ಲ. ಕ್ಲಿನಿಕ್ ಬಂಡ ಆಸ್ಪತ್ರೆ ಒಂಜೇ. ಎಲ್ಲಿ ಸಿಂಪಲ್ ಭತ್ತ ಮಸ್ತ್ ಜನ ಇಪ್ಪೇರಿ ನೀ ಏಪ ಬತ್ತನಲ್ಲಿ ಮಸ್ತ್ ಜನ ಇಪ್ಪೇರಿ ನೋಡಿ. ಒಂದು ಮೂಲು ಲೈನ್ ಕೀಪ್ ಹತ್ತಡ ಮಸ್ತ್ ಜನ ಉಲ್ಲೆರ್. ರಾಮಸಮುದ್ರ. ರಾಮ ಸಮುದ್ರ ತಿಂದೇನಿ ತಿಂದೇನೆ ಮುಳ್ಳಿತ್ನೇನ ಹೂವಿನ ಪಾದೆಯ ಕುದುರೆನ ಪಾದೆದ ನೆಟ್ಟು ಬತ್ತಿನ ರೋಡ್ ಮುಳಂಜಿ ಬೈಕ್ ಉಂಟು ಗಾಡಿ ಉಂಟು ಮೂಲು ಒಂಜಿ ಏರ ಬತ್ತೇರ ಅಕ್ಲಾಲ ಗಾಡಿ ಉಂಟುಂಡು ಪೋಯಿತ್ತೆ ಪೋಯ್ ಅವೇನು ಪೊಯ್ ಹಾಂ ಪೊಯ್ ಪೊಯ್ ನಮಗೆ ಪೊಯ್ ಪೊಯ್ ಪನೊಂದುಲ್ಲಿ ಬರ್ಸ ಬರೊಂದುಂಡು ಜಾರುಂಡು ಅಂದ್ ಪೊಡಿ ಆಪುಂಡು ಬೈದತೆ ಕಿನ್ನಿಪ್ಪನ ಬೋದತೆ ಚಿಕ್ಕಮ್ಮನಲ್ಲ ಚಿಕ್ಕಪ್ಪನೊಟ್ಟಿಗೂ ಪಾತಿರ್ಲಿ ಒಂಜಿ ರಡ್ಡ್ ಮೂಜಿ ಜನ ಉಲ್ಲೆರ್ ಮೂಲು ಏರ್ ಉಂಡು ಗೊತ್ತುಜ್ಜಿ ಉಂದು ದೇವಸ್ಥಾನನಾ ನೀರ ಪಾದಿ ಮಾರಿ ಮಲ್ಲ ಪಾದಿ ಉಂಡದ ಮೂಲು ಟಿಕೆಟ್ ಕೊರ್ರಬ್ರ ದಾಲ ಇಜ್ಜಿ ಬಲೆ ಪೋಯ್ ಉಂದದೆ ಇತ್ತ ಪಾರಲ ಜಾರುಂಡು ಅಗಲೊಂಜಿ ಓಡ ಉಂಡತ ಓಡತವು ಓಡ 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 ಅಶ್ವತ್ಥ ಕಟ್ಟೆ.